ಎಲ್ಲೈತೆ ಕೈ ಡ್ರೈ ರೋಸ್ಟ್. ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಹಾಯ್ ಮಾತೆರೆಗ್ಲ ಯಾನು ಐತಾರ ಕಾಂಡೆಡ್ ತಿಂಚಿದ ವೀಡಿಯೋ ಶುರು ಮಲ್ದೆ ಅಂಚನೆ ಕಾಂಡೆ ತಿಂಡಿ ಪಲಾವ್ ಮಲ್ದಿತ್ತೆ. ಪಲಾವ್ ಪಂಡ ಒಂಚೂರು ನೀರೊಂಚೂರು ಜಾಸ್ತಿ ಆದಿತ್ತು ಬೇಯರ ದಿನ ಒಂಚೂರು ಪಲಾವ್ ಅಂತೆ ಅರಿ ಬೇಯ್ತದೆ ಬೋಂಡು ಅವು ಬೊಂಡ ಬೊಕ ರುಚಿ ಪೂರ ಲಾಯ್ಕ್ ಆತದ. ನಿತ್ಯ ಸೇವೆನು ಪಡೆಪಿನ ದುವಿನ ಕೈಕಿನಿ ನಾಯಾಕಿ ತುಲೆ ನಾಯಾಕಿ ದುವಿನ ಕೈಕ್ ನಾಯಾಕಿ ತುಲೆ ನಾಯಿಗೆ ಅನ್ನೆ ಮಲ್ತಿತ್ತೆ ನಾಯಿಗೆ ಅನ್ನೆ ಮಲ್ತೇನೆ ಗೊತ್ತಿದೆ ನಾಯಿ ಅಕ್ಕಿದೆ ಬುಡ್ಡ ಕೈ ರಡ್ಡು ಎಲ್ಲೈತೆ ಕೈಕ್ ಇಂಜೆಕ್ಷನ್ ಕೊಟ್ಟು ದುವಿನ ಕೈಕ್ ನಾಯಿ ಅಗ್ಗಿದ್ದೀನಿ ಒಂಚೂರು ನಾಯಿ ಅಂತೆ ನಾಯಿ ದೊಟ್ಟು ಗೊಬ್ಬಂದಿತ್ತೇನೆ ನಾಯಿ ಒಂಚೂರು ಕೂಲಿ ತಾಗಿದ್ದಿಲ್ಲ ಕಾತಂಡು ಒಂಜಿ ಸೋಲೆಯಿಂದ ಪನ್ನಲು ಎಂಚಿನ ಸೋಲದಾನೆ ಬಾಲೆದ ಅಂಚ ಬೊಕ್ಕ ನಾಯಿ ದಡೆ ಬೋರ್ಚಿಂದು ಪಂಡಲ ಕೇನುಜಿ ಅಂಚನೆ ಎಂಕುಲಿತ್ತೆ ಒಂಜಿ ದೇವಸ್ಥಾನಗ್ ಪೋರೆ ಬಿದಾಡೊಂದು ಲೋಟ್ ಪಿದಂಚಿ ಅಂಚ ಅದು ಯಾನ್ ಪೋಯಿನಾಗ ಒಂಜಿ ನೆಟ ಇಂಚಿ ಸೈಡ್ ಒಂಜಿ ವ್ಯೂ ಪೂರ ಬಾರಿ ಲಾಯ್ಕೊಂಡು ಕೆಲವೆರಿಗೆ ಈ ಒಂಜಿ ವ್ಯೂ ಮಾತ ತೂಪಿನ ಪಂಡ ಬಾರಿ ಇಷ್ಟ ಒಂದು ಮಾತ ಶೇರ್ ಮಲ್ತಂದು ಉಪ್ಪುಲೇಂದು ಪನಂತಿರು ಅದಕ್ಕೋಸ್ಕರ ಯಾನ್ ಅಗಲಿಗೋಸ್ಕರ ಶೇರ್ ಮಲ್ತೀನಿ ಯಾನ್ ಅಂಚ ತೂವರೆಗ್ಲೊಂಜಿ ಅಂಚಿಂಜಿ ವ್ಯೂ ಮಾತ ಮಸ್ತ್ ಲಾಯ್ಕೊಂಡು ಒಂಜಿ ಹಳ್ಳಿದಾಗಲೊಂಜಿ ಜೀವನ ಶೈಲಿ ಅವು ಮಾತ ಸಿಟಿದಾಗಲಿಗೆ ಅವು ತಿಕ್ಕುಜಿ ಅದಕ್ಕೋಸ್ಕರ ಆಗಲಿಗೆ ಒಂಜಿ ತೂವನ ಮಾತ ಆಸೆ ಆಪುಂಡು. ಅಂಚನೆ ಪೋನಾಗ ಒಂಜಿ ಏತು ಬಸ್ಸುಲು ಮಾತ ಪೋಂದುಲ್ಲ ಮಾತ ಇನಿ ಮಾನವ ಸರಪಳಿದ ಒಂಜಿ ಒಂದಿತ್ತನಿಗೆ ನಮ್ಮ ಪಡುಬಿದ್ರೆಡು ಅಂಚ ಅದು ಸುಮಾರು ಸ್ಕೂಲ್ ಬಸ್ ಮಾತ ಪೋಂದೆಲ್ಲ ಅಂಚದು ಸ್ಕೂಲ್ ಬಸ್ ಮಾತ ಪೋನಾಗ ಸಾನ್ನಿಧ್ಯ ಬಂಡೋಲ್ಲ ಅಮ್ಮ ಎನ್ನ ಸ್ಕೂಲ್ ಬಸ್ಲು ಒಪ್ಪೋದಾನೆ ತೂಕ ಅಮ್ಮ ವೀಡಿಯೋ ಮಲ್ಪಲೆಂದು ಅಂಚ ಏನು ಮೊಬೈಲ್ನು ಆನೆ ದೀತೆನು ವೀಡಿಯೋನು ಸುಮಾರು ಬಸ್ಸು ಮಾತ ಪೋಂಡ ಮಗಲ್ನ ಸ್ಕೂಲ್ ಬಸ್ ತಿಕ್ಕುಜಿ ಮಗನ ಸ್ಕೂಲ್ ಬಸ್ ಎಲ್ಲ ಬೇಗನೆ ಪಾಸ್ ಆತನ ಏತ ಗೊತ್ತುಜಿ ಒಂಜಿ ಏತು ಬಸ್ಸುಲು ಪೋಯಂದಿಜ್ಜಿ ಸಾಧಾರಣ ಒಂಜಿ 5 ಬಸ್ಸು ಜಾಸ್ತಿ ಪಾಸ್ ಆತುಂಡು. ಅಂಚೆಂಕುಲಿತ್ತೆ ಪಡುಬಿದ್ರೆದ ರೋಡುಡೆ ಬರ್ರೆ ಪೋದು ಒಂಚೂರು ಲಾಯ್ಕಾಂಡು ಅಂಚ ಮೂಲು ನಮ್ಮ ಉಚ್ಚಿಲ ಮಹಾಲಕ್ಷ್ಮಿ ದೇವಸ್ಥಾನ ತುಲಿಗೆ ನನ್ನ ನವರಾತ್ರಿಡ್ ಮಸ್ತ್ ಗೌಜಿಪ್ಪುಂಡು ಈ ಒಂಜಿ ದೇವಸ್ಥಾನಡ್ ಮಾತ ಎಂಕುಲೊಂಜಿ ದೇವಸ್ಥಾನ ಪೋರಂಟು ಅಂಚ ಐತೆ ಪೂಗೆ ತೊಂದ್ರೆ ಕಾಪು ಬೈದ ಕಾಪುಡು ಮೂಲು ಐತೆ ಪೂಗೆ ತೊನಾರೆ ಮತ್ತೆ ರೆಗ್ಲ ಎಂಕುಲು ಪೋದು ಬತ್ತ ಯಾನ್ ವ್ಲಾಗ್ದಲ್ಲ ಜಾಸ್ತಿ ಮಲ್ಪರೆ ಪೋತುಜಿ ವ್ಲಾಗ್ ಮಲ್ಪರೆ ಆತುಜಿ ಪಕ್ಕ ಯಾನ್ ಇಲ್ಲ ಬತ್ತೆ ಎಂಕುಲು ಅಂಚ ಬರ್ನಾಗ ಪಕ್ಕ ಇಲ್ಲ ಪೋದೆ ಬತ್ತೀನಿ ಎಲ್ಲ ಇಲ್ಲಾಗ ಪೋದು ಅಂಚ ಅಂತ ಸ್ಟೋರೇಜ್ ಫುಲ್ ಇತ್ತು ನಾನು ಸ್ಟೋರೇಜ್ ಪೂರ ಕ್ಲಿಯರ್ ಮಲ್ದಿತ್ತು ವಿಡಿಯೋ ಪೂರ ಮಲ್ದಿನ ಅಂಚಾನ ವಿಡಿಯೋದಲ್ಲ ಮಲ್ಪರೆ ಪೋತುಜಿ ಅಲ್ಲಿ ಇಲ್ಲ ಪೋತಿನಲ್ಲ ನಾನು ಅದೇ ಪಲ ಮಲ್ಪುವೇನು ಅಂಚೈತೆ ಬರ್ನಾಗ ಒಂದು 10 ರೂಪಾಯಿನ ಕಂದಿತ್ತಂದು ಒಂದು 10 ರೂಪಾಯಿ ತುಲಿಗೆ ಕಲ್ಲ ಊರುಡ್ದು ಕಂದಿನ ಅಂಚಿನ ಸಂತೆಡು ಕನ್ನದಿನ ಅಂಚಿನ 10 ರೂಪಾಯಿಂದು 50 ರೂಪಾಯಿಗೆ ಮೂಜಿ ಕಟ್ಟು 50 ರೂಪಾಯಿಗೆ ಮೂಜಿ ಕಟ್ಟಿ 10 ರೂಪಾಯಿ ತುಲಿ ಎತ್ತಲು ಆಯ್ಕುದಲ್ಲಿ ಮೂಜಿ ಕಟ್ಟು ಎಲ್ಲೆ 10 ರೂಪಾಯಿದ ಕಾಯ್ಪೆ ಎಲ್ಲೆ ವೆಜ್ ತಿನ್ನೋದು ಅದಕ್ಕೋಸ್ಕರ ಒಂದು 10 ರೂಪಾಯಿ ಕಂತೀನಿ ಆಮೇಲೆ ಲಂಚನಿ ಕಾರ್ನ್ 50 ರೂಪಾಯಿಗೆ ಮೂಜಿ ಕಾರ್ನು ಅದೇ 50 ರೂಪಾಯಿಗೆ ಮೂಜಿ ಕಾರ್ನು ಏರ್ಲ ನಂಬರ ಏಪಲ್ ಒಂಜಿ ಕಾರ್ನಾಗ ಮೇರು 25 ರೂಪಾಯಿ ಕೊಡ್ತು 30 ರೂಪಾಯಿ ಮಾತ್ರ ಕೊರ ಇಟ್ಟಿರ್ದೆ ಒಂದು 50 ರೂಪಾಯಿಗೆ ಆವಲಿ ಮೂಜಿ ಕಾರ್ನ್
ಸಂತೆಲೆಡ್ ಮಾತಾಕಂತಂತೆ ಹಗ್ಗ ಹಾಕೊಂಡು ಕೆಲವೊಂಜಿ ಐಟಮ್ ಒಂದು ಪಂದಗಂತೀನಿ ಕಬಾಬ್ ಪೀಸ್ ಇನಿ ಸಂಡೆಲ ಅಂಚನೆ ಸಂಡೆ ದಾನಿ ಒಂಜಿ ನಾನ್ ವೆಜ್ ದಾಲ ಮಲ್ಪೊಡ ಆಪುಂಡು ದಾಯಪನ್ನಗ ಡೈಲಿ ದಾಲ ತಿನ್ಪುಜ ಎಂಕುಲು ವಾರ ಗೊರ ಅಂಚನೆ ಕೋರಿ ಒಂಜಿ ಕನಯಿಂದ 2 ವಾರ ಆಂಡದಾನೆ ಏಪಲ ಒರ ಐತರ ದಾನಿ ಮೀನು ಒರ ಕೋರಿ ಇಂಚ ಕನಪಿನ ಎಂಕುಲು ಅಂಚೆ ಇನಿ ಕೋರಿದ ಸುಕ್ಕ ಏನಲ ಮಲ್ಪಲ ಬಂಡೇರು ಮೇರು ಕೋರಿ ಸುಕ್ಕ ಬೊರ್ಚಿ ಪಂದ್ ಬೊಕ್ಕ ಕಬಾಬ್ ಪೀಸ್ ಕಂಡ್ರೆ ಪನ್ನಿ ಜೋಕುಲು ಏಪರ್ದಿಂಚಿ ಕಬಾಬ್ ಪನ ಇತ್ತೆರು ಅಂಚ ಅಂಗಡಿ ಇರುವ ಹೊತ್ತೈನು 30 ರೂಪಾಯಿ ಕೊರ್ದು ಕಬಾಬ್ ಕನಪಿನಿಗೆ ಇಲ್ಲಡೆ ಒಂಜಿ ಕಬಾಬ್ ಮಲ್ತದ ತಿಂಡ ಮಲ್ಲೆಜ್ಜಿಂದು ಮೀರ್ ಬೊಕ್ಕ ಕನತೆರು ಅಂಚ ರೆಡಿಮೇಡ್ ಮಸಾಲದ ಮಾತ ಕನತದ ಮಲ್ತೀನಿ ಯಾನೇಪಲ ನಿಗಲೆ ಗೊತ್ತುನಿ ಯಾನೇಪಲ ಇಲ್ಲಡೆ ಮಸಾಲ ಮಾತ ಮಲ್ಪುನು ಆಂಡ ಇನಿ ಯಾನ ಅಂಗಡಿದ ಮಸಾಲ ಐಟ್ ಎಂಚ ಪೂರ ಬರೆತಿರು ಅಂಚನೆ ಮಾತ ಐಟಮ್ಲೇನು ಪಾರ್ದಿ ಒಂಜಿ ಚಿಕನ್ದ ಪೀಸನ್ ಮಾತ ಪಾಡೊಂದಿನಿ ಅಂಚ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ತದಿ ಒಂಜಿ ಮಸಾಲನ ಪಾಡ್ದು ಲಾಸ್ಟ್ ಕಸೂರಿ ಮೇತಿ ಪಾಡೊಂದುಲ್ಲೇನ ಒಂಚೂರು ಫ್ಲೇವರ್ ಉಪ್ಪಡ್ ಬಂದು ಅಂಚನೆ ಒಂದೇನು ಒಂಜಿ ಅರ್ಧ ಗಂಟೆ ಬಾಯಿ ಮುಚ್ಚಿದು ದೀವೊಂದುಲ್ಲೆ ಯಾನೊಂದು ಚಿಕನ್ ಕಬಾಬ್ ಮಲ್ಪರೆಗ್ ಮಸಾಲ ಪೂರ ಪಾರ್ದಿತ್ತೆ ಅಂಚದು ಇದು ನೆಕ್ಸ್ಟ್ ತುಲ್ಲಿರು ಮರಿಯದೆ ಪೂ ಚಿಕನ್ ಕಬಾಬ್ ಕೋರ್ದ ಕಬಾಬ್ ಮಲ್ಪಕ್ಕೆ ಬಂದು ಮಸ್ತ್ ಅಮ್ಮಾಂಡ್ ದುವಿ ಮೊರಣಿ ಪನ ಇತ್ತೆ ಕಬಾಬ್ ಲಾದಬೆ ದುವಿ ಮೊರಣಿ ಪನ ಇತ್ತೆ ಕಬಾಬ್ ಬೋರ್ಡ್ ಒಂದು ಅಂಗಡಿ ಕನಪುಂಡು ಒಂಜಿ ಕಬಾಬ್ಗೆ 25 ರೂಪಾಯಿ ಕೆಲವೆಲ್ಲ 30 ರೂಪಾಯಿ ಒಪ್ಪುಂಡು ಅಂಚ ಅದು ಬೊಕ್ಕ ಕನದುಜಿ ಅಂಚ ಅಂಗಡಿ ಕನಪಿನ ಇಲ್ಲಡೆ ಕನತದು ಮಲ್ತಂಡಲ್ಲ ಮಲ್ಲೆಜಿಂದು ಒಂಜಿ ಕಬಾಬ್ 30 ರೂಪಾಯಿ ಕೊಂಡು 2 ಕಬಾಬ್ 80 ರೂಪಾಯಿ ಆಯ್ತ ಅಂಚೆ ಇನಿ ಕಬಾಬ್ ಮಲ್ತದು ಬೊಕ್ಕ ಕಾಂಡೆ ಮಲ್ದಿನ ಅಂಚಿನ ಪಲಾವ್ ಉಂಡು ಅವೇನು ಬೆಚ್ಚ ಮಲ್ತದ ಅವೇನೇ ತಿಂತೀನಿ ಸಾಕಾಯ್ತು ನಾನು ಉಪ್ಪುಕಾಯಿ ಮಲ್ತಂದು ಕುಲ್ಲ ಸಾಧಿಸಿ ಬೊಕ್ಕ ಪಲಾವ್ ಒರಿಂಡಲ್ಲ ಅವಳ ಹಾಳು ಹಾಪುಣ ಅದಕ್ಕೋಸ್ಕರ ಹಾಳು ಮಲ್ಪರೆ ಬಲ್ಲಿ ಅವನೇ ತಿನ್ಕ ಬಂದು ವೆಜ್ ಪಲಾವ್ ಆತ ನಿನ್ನಲ್ಲದಲ್ಲ ಉಂಡಾ ಅದೊಂದು ಕಾಚಾರುಂಡಾ ಕಬಾಬ್ ಮಲ್ಪುಲೆ ಎಂಗ ಏನೂ ಅಂಡಲ್ ತಿಕ್ಕೊಂಡಂತಿ ಅದೇ ಕಬಾಬ್ ಪೀಸ್ ಒಂಜಿ ಅರ್ಧ ಗಂಟೆ ದೀಂಡ ಯಾವು ಈ ಒಂಜಿ ಮಸಾಲ ದೊಟ್ಟುಗ ಐಡ್ ಬೊಕ್ಕ ಯಾನು ತಾರೈದ ಎಣ್ಣೆ ಎಲ್ಲ ಆಯ್ಕೆ ಕೊದ್ದಿ ಬೊಕ್ಕ ಒಂಜಿ ಅಂಜೆ ಪೀಸನ್ನು ಬುಡೊಂದುಲ್ಲೆ ನಮ್ಮ ಕಬಾಬ್ ಬುಡೋಡಾಂಡ ಸುರುಕು ತಾರೈದ ಎಣ್ಣೆ ಎಲ್ಲ ಆಯ್ಕೆ ಕೊದ್ದಿಯೊಡ್ಗೆ ಐಡ್ ಬೊಕ್ಕ ಬುಡೋಡು ದಯ ಪನ್ನಗ ಅವು ಮಸಾಲ ಮಾತ ಇಜ್ಜಿಂದ ಮಾತ ಬುಡ್ಪುಂಡು ಅಂಚ ಈ ಒಂಜಿ ಕಬಾಬ್ದ ಒಂಜಿ ರೆಸಿಪಿ ಇದಾಲ ನಿಗಲ್ನೊಟ್ಟುಗು ಶೇರ್ ಮಲ್ಪುನತ್ತು ಯಾನಂಜಿ ಮಲ್ತಿನಿ ನಿಗಲ್ನೊಟ್ಟುಗು ಪನೊಂದುಲ್ಲೆ ಆತಿ ಬೊಕ್ಕ ಮೊಲೆಗ್ ದಾದ ಮಲ್ನ ಒಂಜಿ ರೆಸಿಪಿ ಮೊಲೆಗ್ ಎಂಕಲೆ ಗೊತ್ತಾ ಅಂತಿನ ಒಂಜಿ ರೆಸಿಪಿಯ ಪಂದ್ ಪನೊಡ್ಚಿ ಯಾನ್ ದಾಯಕ್ ಉಂದೇನು ಪನೊಂದುಲ್ಲೆ ಅನ್ನಗ ಒಂದು ಇಂಚ ಪಂತಿನ ಎಂಕ್ ಒಂಜಿ ಜನಕುಲು ಎಂಕ್ ವಿಷಯ ಗೊತ್ತಾತುಂಡು ನಮ್ಮ ಎದುರುಡು ಎಡ್ಡೆಡು ನಮ್ಮನ್ನು ಪುಗರ್ದು ನಮ್ಮನ್ನು ಅಟ್ಟಕ್ಕೆ ಏರ್ಪವನಗುಲೆ ನಮ್ಮ ಪಿರವುಡು ದಾಂತಿನ ಮಾತ ಪಂದ್ ತಿರುಗುನಗುಲ್ಲ ಉಲ್ಲೇರು ಅವೇನು ಮಾತೆ ಯಾನ್ ಮಂಡೆಗೆ ತನ್ಪುಜಿ ಎಂಕ ಅಟ್ಟಗೆ ಏರ್ಪವನಿರ್ದು ಎಂಕ್ ರಡ್ಡು ಜೋರ್ ಮಲ್ತದ ಪನ್ಪಿನಗುಲೆ ಎನ್ನ ಜೀವನಡು ಎಡ್ಡೆ ಗುರು ಇಂದ್ಯಾ ಪನ್ಪೆ ಅಂಚ ನೀ ಒಂಜಿ ಚಿಕನ್ ಕಬಾಬ್ ತಯಾರಾಂಡುತ್ತಲೇ ಎನ್ನ ಇನಿತ ಒಂಜಿ ಡ್ರೈ ರೋಸ್ಟ್ ಚಿಕನ್ ಕಬಾಬ್ ತಯಾರಾಂಡು ಫುಲ್ ರೋಸ್ಟ್ ಆಂಡು ಅಂಚನೆ ಒಂಜಿ ಚಿಕನ್ ಕಬಾಬ್ ಹೋಟೆಲ್ ಇಂಚನೆ ಫುಲ್ ರೋಸ್ಟ್ ಆದ್ ಬರ್ಪುಂಡು ಅಂಚ ಈ ಒಂಜಿ ಚಿಕನ್ ಇಂಚ ಆತುಂಡು ತೂಕ ಫುಲ್ ರೋಸ್ಟ್ ಆದ್ ಚಿಕನ್ ಕಬಾಬ್ ಬಾರಿ ಲಾಯ್ಕ್ ಆತುಂಡು ಎಲ್ಲ ಸ್ಲೋ ದೀದವೇನು ಕಾಯೈನ ಅಂಚದು ಲಾಯ್ಕ್ ರೋಸ್ಟ್ ಆಂಡು ನಾನು ರಡ್ಡು ಒನಸ್ ಮಲ್ಪುಂಡು ಪಲಾವು ಬೆಚ್ಚ ಮಲ್ದೆ ನೆಟ್ಟು ಅಂಚಿತ್ತೆ ಪಲಾವುಲ ಚಿಕನ್ಲ ಅಂಚನೆ ನಾನು ಮನದಾನಿ ಕಾಂಡೆ ಸೋಮವಾರ ಕಾಂಡೆದ ವಿಡಿಯೋ ನಾನು ಕಂಟಿನ್ಯೂ ಮಲ್ತೆ ಇನಿ ಸಂಕ್ರಾಂತಿ ಅಂಚ ದೈವದೇವರಿಗೆ ಪೂ ನೀರು ದೀದು ಪೂಜೆ ಎಲ್ಲ ಮಲ್ತೆರು ಹಾಯ್ ಮಾತಾರೆಗ್ಲ ಯಾನಿನಿ ಮನದಂದ ವ್ಲಾಗ್ ಕಂಟಿನ್ಯೂ ಮಲ್ತಂಡೆ ಕಾಂಡೆ ಮಾತ ಬೇಲೆತ್ತು ಅಂಚದು ವಿಡಿಯೋ ಪೂರ ಮಲ್ಪರೆ ಆತಜ್ಜಿ ಇನಿ ಸಂಕ್ರಾಂತಿಲ ಅಂಚೈತೆ ಇನಿ ಈಶ್ವರ ದೇವಸ್ಥಾನ ಬೋರೆಗೆಂದು ಪಿದಾಡ್ದೆ ಅಲ್ಲ ಸಾನ್ನಿಧ್ಯ ಅದ್ರುವಿಲ್ಲ ಸಾನ್ನಿಧ್ಯ ನಗಲಿನಿ ರಜೆ ಅಂಚ ಐತೆ ಹೋದು ಬರ್ಪೈತೆ
ಕುಲೆ ದುವಿ ಕುಲೆ ರೆಡಿ ಆಯ್ತು ಧರ್ಮಪುರಾಡಿಗೆ ಉಂಟು ಮಾಡಿ ರೆಡಿ ಆಯ್ತು ನೀನು ಬನ್ನಾನ ಕುಲೆ ಸಾನಿಧ್ಯದಲ್ಲಿ ರೆಡಿ ಆಯ್ತು ಅಂಚೆ ನೀನು ಸೋಮವಾರ ನಮ್ಮ ಒಂಜಿ ಊರದ ಒಡೆಯೆ ಹೊಸರಳು ಶ್ರೀ ಮಹಾಲಿಂಗೇಶ್ವರ ದೇವಿರು ಅಂಚೆ ಆರ್ನ ಸನ್ನಿಧಾನಕ್ಕೆ ಹೋದು ಅವಳು ಜೋಕುಲ್ನೆ ಕೊಡಿ ಎಣ್ಣೆ ಅಂಚನೆ ಬೊಂಡ ಪಾಡ್ದು ಸುತ್ತು ಪಾಡ್ದು ಮತ್ತು ಬತ್ತೀನಿ ಅಲ್ತರ್ದು ಬೊಕ ಧರ್ಮಾಸ್ಪತ್ರೆಗೆ ಪೋಯಿನಿ ದುವಿಗೆ ನಾಯಿ ಆಗಿದ್ದಿತ್ತನ ಅಂಚ ಅವಳು ದಾದಂಡಿರಿಂದ ನಿಗಲಿಗೆ ಪನ್ಪೆಯನ ಅಂಚನೆ ದುವಿಗೆ ಇಂಜೆಕ್ಷನ್ಲ ರಡ್ಡು ಇಂಜೆಕ್ಷನ್ ಕೊರಿಯರು ದುವಿಗೆ ರಡ್ಡು ಕೈಗೆ ಇಂಜೆಕ್ಷನ್ ಕೊರಿಯರು ಒಟ್ಟು 4 ದಿನ ಬರ್ರೆ ಅಂತೀರು ಇನಿ ಕೊರಂಡ ನನಂಜಿ 16 ಬರ್ರೆ ಅಂತೀರು ಅಂಚ 16 ಮಾಡ್ಬೇಕ ಕುಡಂಜಿ 3 ದಿನ ಬುಡ್ದು ಒಂಜಿರೆಗೆ ಒಂಜಿ ಅಕ್ಕಾಗು ದೊಂಕರ ಬಲ್ಲಿ ಅವು ಭಟ್ರು ಅಕ್ಕನ ಕೈಟ್ ಕೊಡ್ತೀನಿ ಅಕ್ಕ ತಿನ್ನೋಡು ಬಿಡ್ಕೊಡ್ತೀನ ಈಗ ಗೋಲ್ ಇಂಜೆಕ್ಷನ್ ಕೊಡ್ನಿ ಓ ಕೈಕ್ ಬೊಕ ರಡ್ಡು ಕೈ ಕೊರಿಯರತ್ತೆ ನಾಯಿ ಒಟ್ಟುವರೆ ಎಂಕುಲು ಪಸ್ತ್ರಲ್ ದೇವಸ್ಥಾನಗ ಪೋದು ಬೊಕ ನೆಕ್ ಪೋಯಿನಿ ಪೋದು ಅವೇಡು ಬೊಕ್ಕ ನೆಕ್ ಧರ್ಮಾಸ್ಪತ್ರೆ ಪೋಯಿನಿ ಹುಷಾರುಂಡು ಪಂದ ಆಂಡಲ ನಮ್ಮ ಒಂದು ಸೂಜಿ ಪೊರಡು ಆಪುಂಡು ಮುಂಜಾಗ್ರತೆ ಅದು ದಾಯ ಪನ್ನಗ ಇತ್ತೆ ನಾಯಿ ಹುಷಾರು ಪಂದೆ ಕುಲ್ಲಾಡು ಅವು ಅಗ್ಗಿದನೊಂಜಿ ಸೂಜಿ ಒಂಜಿ ಕೊರ್ದು ಬರ್ತಲ್ಲ ಬಗದಾಲ ತೊಂದರೆ ಇಜ್ಜ ತಗೊಂಡು ಇತ್ತೆ ಉಪ್ಪು ಆತಜಿ ಕೈ ಪಾತಜಿ ಹಾಲು ಇಜ್ಜಿ ಮತ್ತೆ ಉಪ್ಪು ಕೈ ರಾವುಡು ಬಿರ್ಕೊಡ್ಚಿ ಪ್ರಸಾದ ಅಂಚೆತ್ತೆ ನಾನು ಉಪ್ಪು ಕೈ ರಾವುಡು ಅಂಚನೆಯನ ಕಾಡೆ ಪತ್ಪೆದ ಸೊಪ್ಪು ಕನಾದಿತ್ತೇನ ಒಂದು ಗಸಿ ಮಲ್ತೆಯನ ಗಂಜಿ ಮನಸ್ಸಲ ಒಂದುಲ ಲಾಯ್ಕ ಆಪುಣಿಂದು ಜೋಕುಲ್ ಪಂಡಿರ ಜೋರು ಬಡ ಆಪುಣ ಅಮ್ಮಂದ ಐಕೋಸ್ಕರ ಜೋಕುಲಿಗೆ ಚಪಾತಿ ದೊಟ್ಟುಕು ಪಾಡ್ದು ಕೊರೊಂದುಲ್ಲೆಯನ ಅಂಚನೆ ಇನ್ನಿತೊಂಜಿ ವೀಡಿಯೋನ ಮುಗಿತೊಂದುಲ್ಲೆನ ವೀಡಿಯೋ ನಿಗಳಿಗೆ ಇಷ್ಟಾಂಡ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲಿ ಕಮೆಂಟ್ ಮಲ್ಪಲೆ ಅಂಚನೆ ತುಳುವೆದಿಗೆ ನನ್ನ ಮೆತ್ಲಿಂದ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಆಲೆ ಸುರು ತೂಪಿನ ಗುಣಾಂಡ ಬರಿಡಿತ್ತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪಲೆ ವಿಡಿಯೋ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್